ನಮಸ್ಕಾರ ಫ್ರೆಂಡ್ಸ್ ಎಪ್ಪಡ ಕುಷ್ಟು ಪ್ಲೇ ಎಪ್ಪಡ ತೇಳ್ತಂದು ಪ್ಲೇ ಎನ್ನ ಪುದರ ಅಶ್ವಥ ಜಿ ಪಂಡದ ಆಂಜನೇಯ ಎಡ್ಡೆ ರೀತಿ ನೀ ಶನಿವಾರ ಇನ್ನಿತ್ತೆ ಚೂರು ಬರ್ಸ ಉಂತುದು ಫ್ರೆಂಡ್ಸ್ ಚೂರು ಹೊಡ್ತು ಉಂತಡೆ ನಮಸ್ಕಾರ ಫ್ರೆಂಡ್ಸ್ ಏಪಡ ಕುಷ್ಟು ಪ್ಲೇ ಏಪಡ ತೇಳ್ತಂದು ಪ್ಲೇ ಎನ್ನ ಪುದರ ಅಶ್ವಥ ಜಿ ಪಂಡದ ಅಶ್ವತ್ಥಜ್ಜಿ ಪಂಡದು ಅಂದರೆ ಮೂರು ಸಾರಿ ಮಂತನ ಚೂರು ಹೊಡ್ತುಂತಲೆ ಅಂಜನೇಯ ಮಾತಿರ ರೇಂಜೋಲ್ಲರ್ ಪಂಡು ಇನಿ ಶನಿವಾರ ಇತ್ತೆ ಬರ್ಸ ಚೂರು ಉಂತನ ಆತೆ ಜನ ಬತೋ ನಿತ್ತನ ಇದು ಚೂರು ಉಂತುಂಡು ಬರ್ಸ ನಿಖಲ್ನೂರು ಎಂಚ ಮಂತು ಉಂಡು ಪಂಡು ಪನ್ಲೆ ಬರ್ಸ ಆಯ್ತಾ ನೆಟ್ಟು ಮುಗಿದು ಅಂಚನೆ ತೂಕ ಎಂಚ ಅಂತ ತೂಕ ಇನ್ನು ದಾಲ ಇದ್ದಿದ್ದೀರ ಒಣಸಾಂಡು ಒಣಸತ್ತು ದೋಸೆಲ್ಲ ಬಕ ನಮ್ಮ ತುಳುನಾಡದ ಪೆಳತರಿ ಕಜಿಪುಡು ಉಂಡ್ರೆ ತಿಂದನೆ ಬಾರಿ ಪೊರ್ಲಿತ್ತಡು ತೊಂದರೆ ಜಡ್ಡೆತ್ತಡು ಏ ಪಲ ಚಿಕನ್ ಅಂಡ ಕೊಸಿ ಪೂಜಿ ಎಪಾಲೊಂಜಿನ ವೆಜ್ ಇತ್ತಿನ ಬಾರಿ ಪೊರ್ಲಾಪಣತ್ತ ಅಕ್ಕಿತ್ತು ಗೇಮರ್ ಅಯ್ಯರ್ ಪಂಡ ಮಿಗ್ಗೇನಿ ಆಯ್ನಿ ಕಮೆಂಟ್ ಹಾಕುನೆ ಆಯ್ನೆ ನೋಡ್ಬಣೆ ನಮ್ಮ ಅಂಚ ಅಂಚನೆ ಮಾತಿರ ಎಂಚೊಲ್ಲಾರ ಪಂಡದು ಪೂರೈರಲ್ಲ ಕಮೆಂಟ್ ರೀತಿಡು ಪಲ್ಲೆ ಅಂಚನೆ ಈ ಲೈವ್ನು ಪೂರೈಲ್ಲ ಶೇರ್ ಮನ್ಪಲೆ ಚೂರು ಕ್ವಾಲಿಟಿ ಉಪ್ಪು ಜಾಸ್ತಿ ಅನ್ನ ಬಂಡ ಯಾನು ಒಪ್ಪೋ ರೆನೋ ಸೀರೀಸ್ ಮೊಬೈಲ್ ಇರ್ತದೆ ಫ್ರೆಂಡ್ಸ್ ಒಪ್ಪೋ ರೆನೋ 14 ಸೀರೀಸ್ ಮೊಬೈಲ್ ಇರ್ತದೆ ಕೊಡೆ ಇರ್ತಾನೆ ಅನ್ನ ಪೆಟ್ಟಿಯ ತುಪ್ಪವೆ ಚೂರು ಹೊತ್ತು ಪೆಟ್ಟಿ ಹೊರ ತುಪ್ಪವೆ ಪೆಟ್ಟಿಯ ತುಪ್ಪವೆ ಪೆಟ್ಟಿ ಹೊರ ತುಪ್ಪವೆ ಅಂಚದ ಆನಂದ ಪೆಟ್ಟಿಯ ಮೂಲ ಉಂಟು ಫ್ರೆಂಡ್ಸ್ ಇದು ಮೊಬೈಲ್ದು ಲೈವ್ ಒಂದುಂಡು ಪೆಟ್ಟಿ ಎಂಚುಂಡು ಪೆಟ್ಟಿಡ್ದಾಯ್ತು ಅಂದ್ಕೊಂಡದ ಒಂದು ಒಪ್ಪೋ ರೆನೋ 14 ಆಯ್ತಾ ಪೆಟ್ಟೆ ಓಪನ್ ಮಾಡ್ತಂಡ ನೆತ್ತೊಳೆ ಮೊಬೈಲ್ ಇಚ್ಚಿ ಇದು ಶೂಟ್ ಆಗುದುಂಡು ಅವ ಒಂಜಿ ನೆತ್ತಲೊಂಜಿ ಒಂದು ಇಕ್ಕೊಂಡು ಬ್ಯಾಕ್ ಕವರ್ ಇಕ್ಕೊಂಡು ರೆಡ್ ಇದು ಬರ್ಕೊಂಡು ಒಂಜಿ ಬೊಳ್ದುದ ಒಂಜಿ ವೈಟ್ ಕಲರ್ ಮೊಬೈಲ್ ಪರ್ಪೊಂಜಿ ಗ್ರೀನ್ ಫಾರೆಸ್ಟ್ ಅಂತ ಒಂಜಿ ಕಲರ್ ಬರ್ಕೊಂಡು ಅವು ಎನ್ನ ಇಡುಗ್ಲಾಯ್ನೆ ಒಂದು ಆಲಜ್ಜಿ ಬೇದ ಆಲಜ್ಜಿ ಬುಕೊಂಜಿ ಎನ್ಪ ವಾಟದ ಒಂಜಿ ಚಾರ್ಜರ್ ತಿಕ್ಕೊಂಡು ಈ ಮೊಬೈಲ್ ತೊಂದರೆ ಮೊಬೈಲ್ ಉಂಟು ರೆಡ್ ಸೈಡ್ಲ 4K ತಿಪ್ಪೆ ಹಾಕೊಂಡು ವಿಡಿಯೋಗ್ರಾಫಿ ಅಯ್ಯೋ ಅಯ್ಯೋ ಒಂದು ಒಪ್ಪೋ ರೆನೋ 14 5Gದ ಬಾಕ್ಸ್ ಫ್ರೆಂಡ್ಸ್ ಕದಾಲಜ್ಜಿ ಉಂಟು ಐತಿ ಕದಾಲಜ್ಜಿ ಸಿಂಪಲ್ ದಾಲಜ್ಜಿ ರೆಡ್ ಸೈಡ್ಲ 4K ತಿಪ್ಪೆ ಹಾಕೊಂಡು ನೆಕ್ಕೆ ಪನ್ನಂಡ 37,990 ರೂಪಾಯಿ ಮಂಜುಂಡು ಅದು ತೋಜುಂಡು ಎಡ್ಡುಂಡು ಸೆಟ್ ತೊಂದರೆ ಒಂದಿನ ಯೂಸ್ ಮಾಡೋದು ಮತ್ತೆ ಓಪದಾಗ ಬೋಡಿ ಅಪ್ಪನ ಇದ್ದು ಅಂತಲ್ಲ ಒಂಜಿ ರಡ್ಡು ತಿಂಗಳು 3 ತಿಂಗಳು ಕರೀತಾನ ಕ್ಯಾಮರಾ ಡಿಮ್ ಹಾಕೊಂಡು ಸತ್ಯ ಡಿಮ್ ಹಾಕೊಂಡು ಅಂಚನೆ ಮುರಣಿ ಎಕ್ಕ ಮೂವಿ ರಿಲೀಸ್ ಆತಂಡು ಎಕ್ಕ ಸಾಧಾರಣ ಎಡ್ಡೆಂಟಿಗೆ ಬುಕ್ಕ ಅಂಚನೆ
ഞാൻ തൂത്തുജി എടുക്ക സുമാർ മൂവി ബുക്ക് ഞാൻ ട്രailer ರಚನದ ಐದು ಓಡ್ಚ ನಮಗೆ ಎಂಚ ಸೂ ಫ್ರಮ್ ಸುಜಾತನ ತೂಕ ಫ್ರೆಂಡ್ಸ್ ಐ ಐ ಐ ಐ ಒಣಸಾಂಡ ಗಂಟೆ ಗಂಟೆ 12:36 ಒಣಸಾಂಡ ಕಮೆಂಟ್ ರೀತಿಯಲ್ಲಿ പോട ഷാർ വ്ലോഗ് പോട എഡ് പ്യൂരി പോട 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 അതെന്തായിട്ട് അർത്ഥ എനിക്ക് ಗೊತ್ತಿಲ್ಲ ಮಲ್ಲೆ ಸ್ಟಾರ್ ವ್ಲಾಗ್ಸ್ ಭಯಂಕರ ವ್ಲಾಗ್ಸ್ ನೋ പോട പൊടി പോട പൊടി അങ്ങനെ ഇത് ಸೂ ಫ್ರಮ್ ಸೋಮೇಶ್ವರ ಸುಜಾತ ಫ್ರಮ್ ಅಂಜನಾ ತೂಕ ಟ್ರೈಲರ್ ತೂತುಜಿ ಇಂದು ಇಂಗಳು 25 ರಿಲೀಸ್ ತೂಕ ಇಂಚೊಂದು ತೂಕ ഞാൻ തൂത്തു സത്യ തൂത്തുജി തൂക്ക എന്നെ ഫ്രണ്ട് പണ്ടേ പുറാണി എഡ്ഡു ട്രailer തൂക്ക ಇಂಚೊಂದು ತೂಕ ಎಂಚೊಂದು ತೂಕ ಫ್ರೆಂಡ್ಸ್ ആഡ് മലയാളം ಗೊತ್ತು ಅಡಿಪೊಳಿ ಕ್ರಿಕಾಚ್ നമുക്ക് മലയാളം ಬರೋ ಗೊತ್ತುಂಟು പോട ಅಂತಲೇ ಸೂ ಫ್ರಮ್ ಈ ಟ್ರೈಲರ್ ಎಂಚೊಂಡು ತೂಕ ನಿಕ್ಲೆನ್ ಚೇತನ ಮಾಡೋಡು ಕಾಮಿಡಿ ಉರುಂಡಿ ಎನ್ನ ಮೆಗ್ಗಿನ ಬಂಡಿ ಇಂದು ತೂಕ ಅಂತಲೇ ಫ್ರೆಂಡ್ಸ್ ಸೂ ಫ್ರಮ್ ಪೂರೆಲ್ಲ ಮೊಬೈಲ್ ಪ್ಲೇ ಯೂಟ್ಯೂಬ್ ಬೋಲೆ ಸೂ ಫ್ರಮ್ ಪ್ಲೇ ಬಾರಿ ಪೂರ್ಲದ ಟ್ರೈಲರ್ ತೂಕ ಎಂಚೊಂಡು ತೂಕ ಸೂ ಫ್ರಮ್ ಅಂಜನ ಆಯ್ತಾ ಸುಜಾತ ಫ್ರಮ್ ಸೋಮೇಶ್ವರ ಅಂಚನ ತೋಜೋಡು ಇದು ಕರೆಕ್ಟ್ ಗೊತ್ತುಜಿ ಫ್ರೆಂಡ್ಸ್ ತೂಕ 1 2 3 ಸ್ಟಾರ್ಟ್ ದೀಪಕ್ ರೈ ಪಾನಜೆ ಫಸ್ಟ್ ಎಂಚೊಂಡು ತೂಕ ನಿಕ್ಲ ದೆಪ್ಲೆ ಯೂಟ್ಯೂಬ್ ದೆತ್ತದ ಸೂ ಫ್ರಮ್ ಒಫಿಷಿಯಲ್ ಟ್ರೈಲರ್ JP ತೂಮಿನಾಡು ಲೈಟರ್ ಬುದ್ಧ ಪ್ರೊಡಕ್ಷನ್ ಬಜ್ಜೆಗಳೇ ಪುಣೆ ಆಯ್ ದವೆನ್ನ ಬಂದಿದ್ದೇನ ಈ ದೀಪಕ್ ರೈ ಪಾಣ ಜನ ನಮಗೆ ಡ್ರಿಂಕ್ಸ್ ನುಪ್ಪುಣತ ಆ ರೀತಿ ತನ್ನ ಕ್ಯಾರೆಕ್ಟರ್ ಅಂತ ಭಯಂಕರ ಜನ ರಿಚ್ಗೂ ನುಪ್ಪುಣ ಕ್ಯಾರೆಕ್ಟರ್ ಪರ್ಫಾರ್ಮೆನ್ಸ್ ಚಂದ್ರಣ್ಣ ಟ್ರೈಲರ್ ತೂನ ಚೂರು ಮಲಯಾಳ ಟಚ್ ಉಂಟು ಫ್ರೆಂಡ್ಸ್ ನಿಕ್ಲು ತೂದುಪ್ಪರು ಸೂ ಫ್ರಮ್ ಟ್ರೈಲರ್ ಚೂರು ಮಲಯಾಳ ಮೂವಿ ಕೆಲವು ಮೂವಿ ಅಂತ ಉಂಟತ ಆ ಮೂವಿದ ಟಚ್ ಉಂಟು ಭಯಂಕರ ಟಚ್ ಉಂಟು ತುನಾಟ JP ತೂಮಿನಾಡು ರೆಡ್ಡರೆ 2:30 ಚೂರು ಕುಳತ್ತ ವಿಚಾರ ಮಲಯಾಳ ಟಚ್ ರೆಫರೆನ್ಸ್ ಬಂದಿರ್ಲಿಲ್ಲ ಆಯ್ ನಮಸ್ಕಾರ ಆಬ ಬಲಿಸ್ಪುಣ ಸೀನು ಅಂತ ಮಲಯಾಳ ಟಚ್ ಚೂರು ಅಂದು ಸುಜಾತ ಸೋಮೇಶ್ವರ ಸುರಾಚನ Yeah. Go.
ಸುಲೋಚನಾ ಫ್ರಮ್ ಸೋಮೇಶ್ವರ. ಸುಜಾತತ್ತ ಸುಲೋಚನಾ ಫ್ರಮ್ ಸು ಗಾಳಿ ಸ್ವಲ್ಪ ಸೈಡಲ್ಲಿ ಇರಲಿ. ಗಾಡಿ ಗಾಡಿ ಸ್ವಲ್ಪ ಸೈಡಲ್ಲಿ ಇರಲಿ. ನೀವು ನೋಡಿ, ಟೂ ಫ್ರಮ್ ಸೋ ಸೂಪರ್ ಉಂಟು ಫ್ರೆಂಡ್ಸ್, ನೀವು ನೋಡಿ ಸೈಡಲ್ಲಿ. ಅಯ್ಯಯ್ಯೋ, ಸೈಡಲ್ಲಿ ಸೈಡ್ ತುಂಬ ಸೈಡ್ ಆಯ್ತು ದೀಪಕ್ ರಾಯನ. ತುಂಬ ಸೈಡ್ ಆಯಿತು. ಸೂ ಫ್ರಮ್ ಸೋ ಏಪ ರಿಲೀಸ್ ಪನ್ನಡ ಇಂದುವೆ ತಿಂಗಳು. ಸೂ ಫ್ರಮ್ ಸೋ ಏಪ ರಿಲೀಸ್ ಪನ್ನಡ ಮೂವಿ ಥಿಯೇಟರ್ಗೆ 25 ಜುಲೈ ಈ ತಿಂಗಳೇ ರಿಲೀಸ್. 25 ಬಾರಿ ಪೊರ್ಲದ ಟ್ರೈಲರ್ ಮಲಯಾಳದ ಟಚ್ ಫುಲ್ ಉಂಡು ಈ ಮೂವಿಗೆ. ತೋಣನೆ ಗೊತ್ತಾಗ ಬಾರಿ ಪೊರ್ಲು ಉಂಟು ಟ್ರೈಲರ್ ಫ್ರೆಂಡ್ಸ್. ಸೂ ಫ್ರಮ್ ಸೋ ಸೂಪರ್ ಉಂಡು. ನಿಕ್ಲೋರ ಕುಳಿತೂಲೆ ಎಂಟಾಡು ಲಾಸ್ಟ್ ಒಂದು ಡಯಲಾಗ್ ಅಡ್ಡಾಡು ಸ್ವಲ್ಪ ಸೈಡ್ಗೆ ಇರಲಿ. ಬೇತವ ಮೂಯ್ತ ಬಂದು ಬಿಡ್ಚಿ ಸುಮಾರು ಬರ್ತದೆ. ಬಂದುಕು ಸುಮಾರು ಉಂಟು ಫ್ರೆಂಡ್ಸ್. ಎಡ್ಡೆ ಉಂಟು ಅವರ ಕಮೆಂಟ್ ಹೋದ ಸೂಪರ್ ಉಂಟು ಫ್ರೆಂಡ್ಸ್. ಸೂ ಫ್ರಮ್ ಸೋ ಸೂಪರ್ ಉಂಟು ಟ್ರೈಲರ್. ಎಂಗೆ ಇಷ್ಟ ಅಂದರೆ ನನ್ನ ಮೂವಿ ಎಂಚಾರ್ನು ಗೊತ್ತುಜಿ ನಮ್ಮ ಥಿಯೇಟರ್ ಡೇ ತೋಡತ್ತೆ ಅದ ಅಂದತ್ತ ಥಿಯೇಟರ್ ಡೇ ತೋಡತ್ತೆ ಫ್ರೆಂಡ್ಸ್. ಅಂಚನೆ ಅಂಜನೆ ನಿಕ್ಲ ಊರುಡು ಬರ್ಸ ಪುರ ಹೆಂಚೋಂಡು ಎಂಕ್ಲ ಊರುಡು ಬರ್ಸ ಇತ್ತೆ ಚೂರು ಕಡಿಮೆ ಆತನ ಕೊಡೆ ಗಮ್ಮತ್ ಬರ್ಸ ಕೊಡೆ ಪುತ್ತೂರು ಓದಿತ್ತೆ ಒಣಸು ಅನ್ಪನಾಗ ಅಲ್ಪ ಹೋಟೆಲ್ ಒಣಸು ಅಂತಾನೆ ಒಂಜ ಆಯ್ ಫ್ರೈ ಅಂತೇಳಿ ಅನ್ನೆ ಪೋಯೆ ಆಯ್ ಫ್ರೆಂಡ್ಸ್ ಕೋಡೆ ಪುತ್ತೂರು ಓದಿತ್ತೆ ಒಂಜಿ ಮಧ್ಯಾಹ್ನ ಬೋತನೆ ಒಂಜಿ 12 ರತ್ತ ಬಸ್ಕ್ ಪುತ್ತೂರು ಸೀದ ಪೋಯಿನೆ. ಪೋಣ ಒಂಜಿ ಬಸ್ ಪೋಯಿನೆ ಕರ್ನಾಟಕ ಸ್ಟೇಟ್ ಬಸ್ ಬಾರಿ ಪೊರ್ಲುದ ಬಸ್ ಕಿದೆತ್ತ ಅಂಚನೆ ಇತ್ತೆ ಬಸ್ ತೀಯಾರ. ಟಿಕೆಟ್ 42 ರೂಪಾಯಿ ಟಿಕೆಟ್ ಎಂಕ್ಲೂರು ಪುತ್ತೂರು. ಆಂಡೊಂದು ಲಾಂಗ್ ಹೋಗ್ನ ಬಸ್ ಅತ್ತ ಆಯ್ತಾ. ನಮ್ಮ ಪುತ್ತೂರು ಕಾಸರಗೋಡು ಹೋಗ್ನ ಬಸ್ ಒಂಜಿ ಅಂದೋಜಿ 15 ಕಿಲೋಮೀಟರ್ ಆವು ಪೋಣಗ ಆ ಲಟ್ಟು ಪುಸು ಬಸ್ ಬರ್ತಿರು ಫ್ರೆಂಡ್ಸ್. ಬೇಜಾರನೆ ತೋಣ ಲಟ್ಟು ಪುಸು ಬಸ್ ಅವಂಜನೆ ಆಡು ಆ 45 ರೂಪಾಯಿ ಒಮ್ಮೆ ಅಸಲ ಎಂಕ್ಲೆ ಟಿಕೆಟ್ ಉಂಟು ಅಂತರಾಜ್ಯ ನಿಕ್ ಮಹಿಳೆಯರಿಗೆಲ್ಲ ಫ್ರೀ ಇಚ್ಚತ್ತ. ಕೆಲವು ಬಸ್ಸು ಸೂಪರ್ ಮಂಚ ಪನ್ನೆಡೆ ಆತೆ ಬುಕ್ಕ ಒಣಸು ಮನ್ಪನಾಗ ಅಂದೋಜಿ 4 ಗಂಟೆ ಆದ ನೋಜನು ಒಂಜಿ ಹೋಟೆಲ್ಗೆ ಪೋಯಿ ದರ್ಬೆ ಸೈಡ್ ಒಂಜಿ ಹೋಟೆಲ್ ಪುದರ್ ಪನ್ಪುಜಿ ಬಾರಿ ಪೊರ್ಲದ ಬಿರಿಯಾನಿ 180-140 ಹೋಜನು ಪ್ಲೇಟ್ಗೆ ಬಿರಿಯಾನಿ ಪೀಸ್ ನಾನೇ ನಿಗ್ಲು ಬಲಿಪ್ಪಾರ ಆ ರೀತಿ ಇತ್ತನು ಮಿತ್ತುಲ್ಲ ಹೋಟೆಲ್ ಚೂರು ಫೇಮಸ್ ಹೋಟೆಲ್ ಅಂತ ತೋಜು ಎಂಕ್ ಇಷ್ಟ ಆಯ್ತು ಮನಸ್ಸು ಬಿರಿಯಾನಿ ಕ್ವಾಂಟಿಟಿ ಯಾರಂದ ಆ ಪೈಸೆಗೆ ಅವು ಯಾರನ್ನು ಹಾಗೆ ಪುದರ್ ಉಂಟು ದೋ ಅದೇ ಯಾರು ಇಡೇ ಆಯ್ತು ಪುತ್ತೂರು. ದೀಕ್ಷಿತ್ ಶೆಟ್ಟಿನ ಸಾಂಗ್ ಹತ್ತನು ಸಾಂಗ್ ಬೋರ್ಜಿ ಸಾಂಗ್ ಹತ್ತನ ಕಾಪಿ ರೈಟ್ ಬರ್ಕೊಂಡು ಅವಪ್ಪ ಬರ್ಕೊಂಡು ಡಿಲೀಟ್ ಮುರಾನಿ ಬ್ಲಾಕ್ ಮಾಡ್ತಾರೆ ಒಂದು ವಿಡಿಯೋ ಮಂಚ ಒಂದು ಅದನ್ನು ಅಂಜನೆ ನಿಕ್ಲಿಗೆ ಒಂಜಿತ್ತು ಪುತ್ತೂರುಡು ಬೆಸ್ಟ್ ಹೋಟೆಲ್ ವೆಜ್ ಆ್ಯಂಡ್ ನಾನ್ ವೆಜ್ ಓ ಪಂಡದು ಇತ್ತನೆ ಕಮೆಂಟ್ ರೈತರು ಪನ್ಲೆ ಅಂಚನೆ ಪನ್ಲೆ ಓ ಬೆಸ್ಟ್ ಪಂಡದು. ಅಂಚನೆ ವಿಟ್ಲಡು ಓ ಬೆಸ್ಟ್ ಪಂಡದು ಪನ್ಲೆ ವಿಟ್ಲಡು ಇತ್ತೆ ಸ್ಪೈಸಿ ಅಂತ ತೋಜುಂಡು ಬೇತೊಂಡು ನಾವು ಗೊತ್ತುಜಿ ಪುಗಳು ಶಾಲೆದಲ್ಲಿ ಒಂಜಿ ಅಜ್ಜಿನ ಹೋಟೆಲ್ ಉಂಡು ಜೆಲ್ಲಿಯ ಮೆಗ್ಗೆ ಬಂಟೆ ಅಂಚನೆ ಹಿಂಗೆ ಗೊತ್ತುಜಿ. ಅಂಚನೆ ವಾರದ ಸಂತೆ ಬಗ್ಗೆ ಮಾತಾಡ ಪುತ್ತೂರುಡು ಸೋಮವಾರ ಸಂತೆದ ಅಂತ ಮಂಗಳವಾರ ವಿಟ್ಲಾಡೆ ಅಂಚನೆ ಬುಧವಾರ ಎಂಕ್ಲಮೂರು ಪೆರ್ಲಾಡೆ ಅಂಚನೆ ಗುರುವಾರ ಓಲು ಪಂಡದ ಹೆಂಗೆ ಗೊತ್ತುಜಿ. ಅಂಚನೆ ಶುಕ್ರವಾರ ಅಡ್ಡೆ ನಡ್ಕಣ ತೋಜುಂಡು ಇದು ಕರೆಕ್ಟ್ ಗೊತ್ತುಜಿ. ಅಂಚನೆ ಶನಿವಾರ
ಬದಿಯಡ್ಕ ಚೂರು ಫೇಮಸ್ ಸಂತೆ ಎಂಕ್ಲೂರು ಹುಡುಗರು ದಾನಂಡ ರೋಡ್ ಸೈಡ್ ಒಪ್ಪನ ಭಯಂಕರ ಸಂತೆ ಒಪ್ಪನ ಭಯಂಕರ ಜನ ಒಪ್ಪಿರ ಸಂತೆ ದಾನೆ ಭಯಂಕರ ಸಂತೆ ಬೇರೆ ಜಾಸ್ತಿ ಅಪ್ಪನ ಬದಿಯಡ್ಕ ಒಂದೊಂದು ಬದಿಯಡ್ಕ ಶನಿವಾರ ಸಂತೆ ಎಂಕ್ಲೂರು ಬುಧವಾರ ಪುತ್ತೂರು ಸಂತೆ ಎಲ್ಲ ಭಯಂಕರ ಫೇಮಸ್ ಸೋಮವಾರ ಸಂತೆ ಗುರುವಾರ ಹೋಲ್ ಮಾಡಿದ್ರೆ ಗೊತ್ತು ಸತ್ಯ ಗಟ್ಟಡ ಗೊತ್ತು ಚಿಂಕೊಳ ಅಂಚಿಗ ಸಕಲೇಶ್ವರ ಗೊತ್ತು ಎಂಕ್ಲ ವಾರದ ಸಂತೆ ಬುಧವಾರ ನಿಖಿಲ್ನ ವಾರದ ಸಂತೆ ಏಪ ಮಾಡದು ಕಮೆಂಟ್ ತಿರುಪಳ್ಳಿ ಅಂಚವಂತ ಆತನ ಕೊಡದ ಕತೆ ಬಿರಿಯಾನಿಗೆ ದಾಯಿ ತಿನ್ನೀರ ಬೋಯ್ ಮಾಡಿದ್ರೆ ಎಂಕೇ ಆಡು ಫ್ರೆಂಡ್ಸ್ ಬಿರಿಯಾನಿ અને પીસ તો નહીં તંજને સ્પોન્જ તંજને મજે દો વાર પણ આ બિરિયાની પુધર मला ದಾಲ ಇಟ್ಟೇಚಿ ಫ್ರೆಂಡ್ಸ್ ಬಿರಿಯಾನಿ ದರ್ಬೆ ಸೈಡ್ ನಮ್ಮ ಡಿಜಿಟಲ್ದ ಚೂರು ಗಿಟ್ಟ ಎಂಕ್ಲು ಪೋಯಿನ ಲೇಟಾಂಡ ಬಂದು ಅಂಚ ದಾನಿ ಗೊತ್ತಿಲ್ಲ ಆ ಕ್ಯಾಶ್ ಬರ್ಬೋದು ಆ ಕ್ಯಾಶ್ಗೆ ಅವು ಅಸಲ ಹಾಂಜಿ ಬಿರಿಯಾನಿ ದಾನೆ ಆಗ್ತದೆ ದಾನ ಲಕ್ಕದ ಕಬಾಬು ತಿಂದ ಕಬಾಬು ಗೊತ್ತಿತ್ತು ಒಂದು ಪ್ಲೇಟ್ ಕಬಾಬು 200 ರೂಪಾಯಿ ಒಂದು ಪ್ಲೇಟಿಗೆ ತೊಂದರೆ ಹಚ್ಚಿ ಸೂಪರ್ ಆಗಿತ್ತು ಅಡ್ಡ ಪೀಸಲ್ಲಿ ಇರ್ತೇನೆ ತೊಂದರೆ ಹಚ್ಚಿ ಬಂಡನತೆ ಅಂಚನೆ ನಿಖಿಲ್ ಅವರುಡತ್ತು ಪುತ್ತೂರುಡು ಓ ಬೆಸ್ಟ್ ವೆಜ್ ಆ್ಯಂಡ್ ನಾನ್ ವೆಜ್ ಓ ಪಂಡದು ಸುಜಾತ ಸುಜಾತಕ್ಕ ಆಯ್ ನಮಸ್ಕಾರ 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 ಒಣಸಾಂಡ ಅಂಚನೆ ಅವೊಂಜಿ ನತ್ತಂಜ ಆಯ್ ಸುಜಾತ ನೈ ಅಂಚನೆ ಬಂದೂಕು ಬುಕಾಯ್ತ ಸುಮಾರು ಟ್ರೈಲರ್ ಅವು ಇಂಕ ದಾನ ಹೊರಕೊಡತ್ತೆ ಪನ್ನಾತೆ ಅಂಚನೆ ಅಂಚನೆ ಪನ್ನನಾತೆ ದಾಲಜ್ಜಿ ವಿಷಯ ವಿಟ್ಲಡ್ ಸ್ಪೈಸಿ ಅಂತ ತೋಜೋನು ಚೂರು ಫೇಮಸ್ ಹೋಟೆಲ್ ಬೇತೆ ಇಜ್ಜ ಅಂತ ತೋಜೋನು ಗೊತ್ತು ವಿಟ್ಲ ಎಂಕ್ಲೂರು ಸುಮಾರು ಹೋಟೆಲ್ ಉಂಡು ಫೇಮಸ್ ಬೋಳಿಸಿ ಮೂರ್ದ ವರ್ಷ ನಾ ಬುಕ್ ಬೇರೆ ಹೋಗ್ತಾ ಗೇಮ್ ಅಪ್ಪಣ ಗೇಮು ಲೈವ್ ಊರ ಸೆಟಪ್ ಮಾಡ್ಪೆ ಲೈವ್ വീഡിയോ ಮಾಡ್ಬಿಟ್ಟು ಲೈವ್ ಕಷ್ಟ ನೋಡೋಣ ಕಂಟಿನ್ಯೂಸ್ 11 ಕೋಟಿ ಜನ ವರ್ಕೌಟ್ ಆಗುತ್ತೆ ಇನಿ 14 ತಾರೀಕ ಓ ಅಂತೆ ಇನಿ ಡೆವಿಲ್ ಮೂವಿದ ಮೋಷನ್ ಪೋಸ್ಟರ್ ರಿಲೀಸ್ ಫ್ರೆಂಡ್ಸ್ ಡೆವಿಲ್ ಮೂವಿ ಜಾ ಐನ ಫಸ್ಟ್ ಲುಕ್ ಆಯ್ತು ರಿಲೀಸ್ ಅಂತ ಜೋನು ಇನಿ 14 ರಿಲೀಸ್ ಮಾಡ್ಬೇಕು ಅಂತೇರು ಡೆವಿಲ್ ದಿ ಹೀರೋ ದಿ ಡೆವಿಲ್ ಮ್ಯೂಸಿಕ್ ಇಂಚೊಳ್ಳರು ಮಾತಾಡಲ್ಲ ಮಲಯಾಳಂ എനിക്കിഷ്ട പണ്ടേ സൂപ്പർ ട്രailer മൂവി ಗೊತ್ತು ಥಿಯೇಟರ್ ಗೊತ್ತೂಲೆ ಎಡ್ಡಪ್ಪು ಟ್ರೈಲರ್ ಅಂತ ಕಟ್ಟಿಂಗ್ ಕೂಡ ಸೂಪರ್ ಆಗ್ತಾನೆ ಲಾಸ್ಟ್ ಒಂದು ಡೈಲಾಗ್ ಕೂಡ ಸೂಪರ್ ಆಗ್ತಾನೆ ಚೂರು ಮಲಯಾಳ ಮೂವಿ ಹೆಚ್ಚು ಕೊರ್ಪುಂಡು ಎಂಕ್ ಇಷ್ಟ ಅನ್ಕೊಂಡೆ ಇಂಥ ಶೇರ್ ಅಮ್ಮನೆ ಅದೇ ಬೊಕ್ಕ ಕೊರೆ ಇಷ್ಟ ನಮ್ಗೆ ಕೋರ್ಸ್ ನಿಕ್ಲೆ ಇಷ್ಟ ಅದು ಇಷ್ಟ ಅಲ್ಲ ಇವತ್ತಿನ ರಿಲೀಸ್ ಆದ ಭಯಂಕರ ಪ್ರಮೋಷನ್ ಕೂಡ ಒಂದು ತುಳು ಅನ್ನವತ್ತನುಕ ತುಳು ಓಳ ಬತ್ತುಪ್ಪ ನನ್ನ ತುಳು ಮೂವಿ ಎಂಕರ್ ತುಳು ಮೂವಿ ಇಷ್ಟ ದುಃಖ ಇನಿ ಯಾವ ಗೂಗಲು ಮುಂತಲೆ ಪೋಯರ ಪೂರರ್ಲ ಯಾ ತುಳು ಮೂವಿ ಲಿಸ್ಟ್ ತುಳು ಮೂವೀಸ್ ಲಿಸ್ಟ್ ಮೂವೀಸ್ ಅಂದಿಂಜ ಮೂವಿ ಲಿಸ್ಟ್ ಲಿಸ್ಟ್ ಆರು ಜನ ಬರ್ತಾರೆ ಏರ್ ಬಣ್ಣದ ಕಮೆಂಟ್ ರೈತಾರೆ ಆಯ್ ಮನ್ಪ್ಲೆ ನಮಸ್ಕಾರ ಒಂದು ಲೈಕ್ ಬರ್ಲೆ ಶೇರ್ ಮನ್ಪ್ಲೆ ಪೂರ ಇರಲ್ಲ ಪೂರ ಲಿಸ್ಟ್ ತುಳು ಮೂವಿ ತುಳು ಸುಮಾರು ಮೂವಿ ನೂತು ಚಿಲ್ಲರ ಆತನ ತೋಜೊಂಡು ತುಕ
ತುಕ ತುಳು ಮೂವಿ ಎನ್ನ ತಂಗ ಫಸ್ಟ್ ಮೂವಿ ಎನ್ನ ತಂಗಡಿ ದಾರದ ಬುಡೇದಿ ಟೋಟಲ್ ಏತ್ ಮೂವಿ ಆಯ್ತು ತುಕ ಮುದುಗಾರಿತ್ತಾರೆ ತುಂಬ ಬರಿತಾರೆ ಮೂದಿನ ಮೂವಿ ತುಕ ಮೂದಿನ ಮೂವಿ ರಾವು ಕಾಲ ಗುಳಿಗ ಕಾಲಗೆ ಅಂದ ಗೊತ್ತುಜಿ 144 ಮೂವಿ ಜಾಸ್ತಿ ಆದಪ್ಪು 144 150 ತೋಜುಂಡು 144 ಮೂವಿ ಯುಐಪಿ ವಿಐಪಿ ಲಾಸ್ಟ್ ಬೆಂಚ್ ಅಂತ ಒಂದು ಪೊಟ್ಟು ಪಿಕ್ಚರ್ ಕೊಟ್ಟದ ಅಂದಂತ ಕೊಟ್ಟೆವು ಐಟಮ್ ಅಂತ ಹಾಕ್ಲೇ ಗೊತ್ತು ಅಂಚನೆ ಉಂತಿಲ್ಲ ಚೂರು ಉಂತಿಲ್ಲ ನಾನು ಆಯ್ತೇನೆ ಗಿರಿಗಿಟ್ಟ ತಂತು 144 ಮೂವಿ ಅಂದು ಜಾಸ್ತಿ 150 ತೋಜುಂಡು ಇದು ಕರೆಕ್ಟ್ ಗೊತ್ತುಜಿ ಅಂಚನೆ ಅದ ಏನು ನಿಕ್ಲೆ ಬೆಸ್ಟ್ ಈ ವರ್ಷ 2025 ಬೆಸ್ಟ್ ಮೂವಿ ಪಂಡ್ರೆ ಕಮೆಂಟ್ರಿ ಪಂಡ ಎಂಕ್ ತೂಣ ಮೂವಿ ಬೆಸ್ಟ್ ಎಂಕ್ ಬೆಸ್ಟ್ ಪಂಡ ಪಡಕಳಂ ಅವು ಚೂರು ಎಡ್ಡೆ ಸೂಪರ್ ಆದಿತ್ತಂಡೆ ಐಡುದಕ್ಕ ಎರಡು ಮೂವಿ ಮರ್ತೋನೆ ಒಂದು ಸೂಪರ್ ಆದಿತ್ತು ತುಳುಟ್ಟಾಣಕ್ಕಿತ್ತೆ ಇಷ್ಟಲ್ಲ ಎವರ್ ಗ್ರೀನ್ ಮೂವಿ ಅಂಡ ಚಾಲಿಲು ಪೋಲಿಲು ಮಾತ್ರ ಪೇತೆ ಒಲೆಜ್ ಅವರೆಲ್ಲ ಕೆಲವು ತೂಯಿನೇ ರಿಪಿಟ್ ಗಿರಿಗಿಟ್ಲ ಸರ್ಕಸ್ ಅಲ್ಲ ತೂತೆ ನಮ್ಮ ತುಳುನಾಡು ನಮಸ್ಕಾರ ಬ್ರೋ ನಮಸ್ಕಾರ ಒಣಸಾಂಡಾയിരുന്ന ಗಿರಿಗಿಟ್ ಸೂಪರ್ ಮೂವಿ ಅದು ಸರ್ಕಸ್ ಹೆಂಗೆ ಮಲ್ಲ ವರ್ಕೌಟ್ ಆಗ್ತದೆ ನಾನು ನಾವು ಸೇಮ್ ನನ್ನ ಅಪ್ಪಣ ಓಪನ್ ಅದು ನೋಡತ್ತ ಅವಾಗ ಚೀಟಿ ಜೀವನ ರಪ್ಸತ ಆಂಡ ಒಣಸಾಂಡ ದಾತೆ ಕಜ್ಜಿಪಾಯ್ತ ಹಿಂಗೆ ಸ್ಪೆಷಲ್ ಆದ ಪಿನಿ ಶನಿವಾರ ಅದೇನೆ ರಜೆ ಆತ ನಮ್ಮ ತುಳುನಾಡದ ಈರ್ನ ಪುದರ್ ಐತಿ ಅನ್ನ ತೊಂದರೆ ಭಯಂಕರ ಏಟ್ ಆಪುಜಿ ಅಪೋರೆಂಟ್ ಸೀರೀಸ್ ಲೈವ್ ಅನ್ನೊಟ್ಟಿಗೆ ಕೆಲವು ಏಟ್ ಆಪುಂಡು ಈ ರೆಡ್ಮಿ ರೆಡ್ 8 ಆಯ್ತು ಲೈವ್ ಪಂಡಾಗ ನಮ್ಮ ಏಪಲ ವೈಫೈ ಕನೆಕ್ಟ್ ಆಗ್ಬಿಡು ಇಚ್ಚಂಡ ಅವು ರಗಳೆ ಫೋನ್ ಬರ್ತಂದು ಮೆಸೇಜ್ ಬರ್ತಂದು ಅವ ಅವ ಆತನ ಸೌಂಡ್ಗೆ ಉಂಡ ಅಂಚ ಪದ್ಯ ಎತ್ತನೆ ತೂ ಸಾಂಗ್ ಸಾಂಗ್ ದಿನ ಇದು ಕ್ಲೈಮ್ ಬರ್ನು ಕ್ಲೈಮ್ ಬರ್ತನ ಬ್ಲಾಕ್ ಮಾಡ್ತಾರೆ ಈ ಟಿ ಸೀರೀಸ್ ಅಂತ ಬುಕ್ಕ ಇಜ್ಜು ಸೇತು ಬತ್ತಿನ ಒಂಜಿ ಟ್ರೈಲರ್ ಆತ ನಾವು ಸ್ಕ್ರೀನ್ ಮ್ಯೂಸಿಕ್ ಅಂಚನೆ ಮಾತಿರ್ಲ ಎಂಚೊಲ್ಲರು ಇತ್ತೆ ಮುಳುಕುಳ್ಳೊಂದುಲ್ಲ ಫ್ರೆಂಡ್ಸ್ ಇನ್ನಿದಾಲೇಜ್ ವರ್ಕ್ ನನ್ನ ಸೋಮರ ಅವಳತೆ ಸೋಮರ ಇರು ಎಕ್ಕ ಮೂವಿ ತುಯರ ಅಡಿಗ್ಲಿ ತುಯರ್ನ ಕಮೆಂಟ್ರಿ ಇತ್ರ ಬಂದು ಬರ್ಸ ಇತ್ತೆ ಉಂಟು ಅಣ್ಣ ಇತ್ತೆ ಆಯ್ ಸೂಪರ್ ಮ್ಯಾನ್ ಸ್ಪೈಡರ್ ಮ್ಯಾನ್ ಮೂವಿ ಹತ್ತನ ಮೂವಿ ಅಂಚ ಎಡ್ಡೊಂಡಿಗೆ ಹಾಂ ಬರ್ಸ ಇತ್ತೆ ಉಂಟು ಚೂರು ನನ್ನ ಬಾರು ಮಧ್ಯಾಹ್ನದಕ್ಕ ಅಂಚೆ ಇತ್ತೆ ಚೂರು ಬರ್ಸ ಉಂಟು ನಾನು ಇತ್ತೆ ಚೂರು ಅಕಡೆ ಪಿದೇ ಬೋದಿತ್ತೆ ಅಂಚೆ ಟೌನ್ ಬೆದ್ರಂಪಳ ಸೈಡ್ ಭಯಂಕರ ಒಂದು ಪಿರಿ ಬರ್ಸ ಭಯಂಕರ ಬರ್ಸ ಕೋಡದ ಪಿಜ್ಜಿ ಕೋಡ ಇಂಕ್ಲೂಡ್ ಕಡಿಮೆ ಆಯ್ತು ಚೂರು ಜನ ಪುತ್ತೂರು ಸೈಡ್ ಎಡ್ಡೆ ಆಯ್ತು ಸಾಧಾರಣ ಬರ್ಸ ಚಂಡಿ ಅಂತ ಅರ್ಪೇಡ್ ನರ್ತುಕೊಂಡ ಭಯಂಕರ ಚಂಡಿ ಆಯ್ ಸೂಪರ್ ಮ್ಯಾನ್ ಇರಂಜೊಳ್ಳಾರು ಇರ್ನ ಊರೋಳು ಪಲ್ಲೆ ಪೂರ ಪಾತಿರಕ ಮ್ಯೂಸಿಕ್ ಇಟ್ಕಾಗ NCS ನಾನ್ ಕಾಪಿರೈಟ್ DJ ಅಂಚನೆ ಅಂಚನೆ ಮಾತಿರ್ಲ ಎಂಚೊಳ್ಳಾರು
ಇತ್ತಿನದು ಪಾತ್ರೆಗಳು ಮರ್ತಾರ ಮರ್ತನೆ ಕೇರಳ ಪಂಡೆ ಜೇರು ಪುತ್ತೂರುಡು ಓ ಬೆಸ್ಟ್ ಹೋಟೆಲ್ ಪುತ್ತೂರ್ದಾಗ್ಲು ಇತ್ತೇರ್ನೊಲ್ಲೆ ಬೆಸ್ಟ್ ಹೋಟೆಲ್ ಇತ್ತೆ ಸುಮಾರು ಸೂರ್ ಪುತ್ತೂರು ಭಯಂಕರ ಡೆವಲಪ್ ಆದ ನಾನು ಅಂಚನೆ Superman Pudar Bridges Bhuvan show Andi Namaskara Rajesh Bhuvan Kudla Bari Kurla Have you ever wished there wasn't so much clutter in your photos? Well, Adobe has just released an exempt tool to do that, which, by the way, I covered in my session at Max, but I'll still show you how to do it right now. Tulu song Choose an Tulu image song with a is slide photo, tap on the eraser icon on the bottom right, make sure you select the remove tool option, and switch on generative AI. Drag the slider to adjust the brush size to your liking, and brush over any distractions that are causing clutter in your photo. Let Lightroom do its job, and watch the enchollare ಈ ಧರ್ಮ ಚಾವಡಿ ಮೂವಿ ಎಂಚೋಂಡು ನನ್ನ ಫ್ರೆಂಡ್ನಾಗ ಕೂತಿರಿಗೆ ಎಂಚೊಂಡು ಬಲ್ಲೆಗೆ ದಸ್ಕತ್ ಸಾಂಗ್ ಟಾಪ್ ಸಾಂಗ್ ಎಂಚೋಂಡು ಕುಡ್ಲ ದಕುಳು ಏಪಲ ತುಳು ಅವಂದು ನಮ್ಮ ಭಾಷೆ ನೇಪಲ ನಮ್ಮ ಮಾತಾಡ್ತಾರೆ ಓಡೆ ಬಂದು ನಮ್ಮ ಎನ್ನ ತುಳು ಚೂರು ಮಳೆಯೆಲ್ಲ ಮಿಕ್ಸ್ ಉಪ್ಪು ಬಾತ್ಯಾರ್ನು ನಾನು ಚೂರು ಅಂಚ ಬಾತ್ಯಾರ್ನು ಹಾಯ್ ಅಶ್ವಥ್ ಎಂಚೊಲ್ಲರ್ സൂപ്പർ അതുള്ള എന്നെ ഒരു കാസർഗോഡ് അത്ത കാസർഗോഡ് ಐದು ಜನ ಕಾಸರಗೋಡು ಒಣಸಾಂಡ ಮಧ್ಯಾಹ್ನ ಲೈವ್ ನಾನೊಂದು ಇರ್ಲು ಲೈವ್ ಮಾಡ್ನ ಅಂತ ತೂಕಣ ಇಂಚ ನಮ್ಮ ಏನ ಮೋನೆ ಮಾತ್ರ ಹೋಗ್ತೀನಿ ಆಯ್ತಾ ಸ್ಕ್ರೀನಿಂಗ್ ಅನ್ಕೂಡ ಇಂಚ ಸೂಪರ್ ಆಯ್ ನಮ್ಮ ತುಳುನಾಡು ಆಯ್ ಅಂದ ಎನ್ನ ಒಣಸಾತಿ ದೋಸೆ ಇಂಜನತೆ ಒಣಸೆ ಅದು ಒಣಸಾತಿ ಒಣಸಾವಡತೆ ಒಣಸು ಒಂಜಂಟೈನತೆ ಒಂಜರನ ಅನ್ಬಿಡ ಅಂಚನೆ ಇನಿತ್ತ ಅರ್ಧ ಗಂಟೆ ಲೈವ್ ಯಾರು ದಾನೆ ಬನ್ನಡ ಅರ್ಧ ಗಂಟೆ ಯಾಕೆ ಇನಿಕ್ಕೆ ನಮ್ಮ ಎಲ್ಲ ಲೈವ್ 1 ಗಂಟೆ 1.5 ಗಂಟೆ ತೂಕ ಅಂಚನೆ ನಿಮ್ಮೆಲ್ಲ ಪಾತ್ರ ಬಂದ ಬರ್ಸ ದೂರ ತೋಜುಂಡು ಬೇರೆ ಇಟ್ಟೆ ಅಂಚನೆ ಓಕೆ ಬ್ರೋ ನಮ್ಮ ಎಲ್ಲ ತೂಕ ಎಲ್ಲ ಎತ್ತನೆ ಎಲ್ಲ ಅಂಚಕ್ಕೆ ಎಲ್ಲ ಸಂಡೆ ಆಯ್ತು ಎಲ್ಲ ನಮ್ಮ ಒಂಜಿ ಪಿದೆ ಹೋದು ಅಂತ ಲೈವ್ ಮಾಡ್ತೀರ ಅದನ್ನ ತೂಕ ಕಾಲ್ ಬರ್ತದೆ ದಾನೆ ಬಂದ ನೆಟ್ವರ್ಕ್ ಕಟ್ಟಾವು ನೆಟ್ವರ್ಕ್ ಸರಿ ಉಂಟು ತೊಂದರೆಜಿ ಅಂಜನೆ ನಮ್ಮ ಎಲ್ಲ ತೂಕ ಫ್ರೆಂಡ್ಸ್ ಬಾಯ್ ಎಲ್ಲ ತೂಕ ಅಂಜನೆ ಪುರೆಲ್ಲ ಒಣಸಾಂಡ ಎಂಚೋಲ್ಲರು ಪಂಡದು ನೆಕ್ಸ್ಟ್ ಬೈಯಡ ಒಂದು 7 ಗಂಟೆ ಒಂದು ವಿಡಿಯೋ ಮಾಡ್ಪೇನು ಅಂಜನೆ ಅಡುಂಡ ಪುರೆಗ್ಲ ಬೈ ಅನ್ನೊಂದು ಎಲ್ಲ ತೂಕ ಗಾಯ್ಸ್ ಸೈನಿಂಗ್ ಔಟ್ ಪಂಡೊಂದು ಎನ್ ನಿಕ್ಲಾಸ್ ಎನ್ನ ಪುದರ ಅಶ್ವಥ್ ಜಿ ಪಂಡದು ಬೈ